ನಮಸ್ಕಾರ ತುಳು ವಾರ್ತೆಗೆ ಸ್ವಾಗತ. ಯಾನ ಗುರುಪ್ರಸಾದ್ ಸುರುಕು ಸುದ್ದಿತಿರ್ಲು. ದೇಶೀಯ ಬೆರ್ತಾದಿ ನಾಲೆಗೆಲ್ಲ ಕೂಡ ಸುರು ಒಡಿಕೂಡು ವಾಕ್ವರ್ನ ನವಯುಗ ತಗು ಕಣಿಮೊಂಟೆಗೂ ನೂರಿ ಆಟೋ ರಿಕ್ಷಾ ರಸ್ತೆಡಿ ಎಡಮ ಜನಕ್ಕೂ ಆಂಡ್ ಗಾಯ. ಇನ್ನಂಚೆಡು ಕಡೆಕ್ಲ ಉಂಚುಡು ರೈಲು ಸಂತೋಷುಡು ಎತ್ಕೊನ್ನಿನ ಊರ್ದಕುಡು. ದೇಶೀಯ ಪೆರ್ತಾದಿ ಅಚ್ಪತ್ತಾಜನು ನಾಲಗೆಲೆ ಮಲ್ಪು ಬೇಲೆ ಅರ್ಧೊಡೆ ಉಂತಿನವೇನು ಕೂಡ್ಲೆ ಕೂಡ ಸುರು ಮಲ್ಪುವ ಎಂದುದು ನವಯುಗ ಯೋಜನೆದ ಕಟ್ಟಳೆಯಾಲ್ ರಾಮಕೃಷ್ಣರು ಓಡಿಪುಡು ವಾಕ್ ಕೊರಿಯರು. ಆರು ತನ್ನನ್ನು ಭೇಟಿಯಾದು ಈ ಬಗೆಟ್ಟು ಮಾಹಿತಿ ಕೇಂದ್ರಿ ಕಾಂಗ್ರೆಸ್ ತಗಲಿಗೆ ಇಂಚ ವಾಕ್ ಕೊರಿಯರು. ನಾಲಗೆಲ ಬೇಲೆ ಸುರು ಆಯ್ನದಾಗ ಅವು ಬಾರಿ ಜೋರುಡು ನಡತನು. ಆಂಡ ಆಜಿ ತಿಂಗಳು ದಿಂಚಿ ಬೇಲೆ ಹೆಚ್ಚು ಕಡಿಮೆ ಉಂತುದು ಪೋತನು. ಜನ ಅಗೆಲ ರಸ್ತದ ಬದಲು ಧೂಳು ಕೆಸರಡು ತೆಗೆದು ಬುಡುತ್ತೇರು. ಇಂಚಿಪ ಒಡಿಪು ಚಿಕ್ಕಮಂಗ್ಳೂರು ಎಂಪಿ ಜಯಪ್ರಕಾಶ್ ಹೆಗ್ಡೆ ಬೊಕ್ಕ ಕಾಂಗ್ರೆಸ್ ತಕಲು ನವಯುಗ ದಕಲೇನು ತೂದು ಈ ನಿಟ್ಟಿಡು ಕೇಳಿಕೆ ಕೇಂಡೇರು. ರಾಮಕೃಷ್ಣರೇನು ಬೆರ್ಮಾರಗು ಬರ್ಪಾಯಿ ತಲತ ಕಾಂಗ್ರೆಸ್ ತಕಲು ರಸ್ತೆದ ಕೆಲಸ ಅರ್ಧೋಡು ಉಂತಾದಾರು ಮಲ್ಪೋಡು ದುಂಬೆ ಯೋಚನೆ ಮಲ್ಪೊಡುತ್ತನ್ನು ಪಂದು ಬೇಗ ಮುಗಿಪೊಡೊಂದು ಒತ್ತಾಯ ಮಲ್ತೇರು. ಅಪಗ ರಾಮಕೃಷ್ಣರು ಕೆಲ ತಂತ್ರರಿವು ಕಾರಣ ನಡೆದು ಬೇಲೆ ತಡ ಆತನು ಆತೆ ಬೇಗೊಡೆ ಕೂಡ ಸುರು ಆದು ಬೇಗ ಮುಗಿಪು ಅಂದು ತೆರಿಪಾಯರು. ಆ ಪೊರ್ತುಡು ಬೆರ್ಮಾರದಲ್ಪ ರಸ್ತೆ ನಿಲತಾಡಿ ತಾದಿದ ಬಗೆಟ್ಲ ಸಮತ ನಿರ್ಧಾರದ ತೊನ್ಲಕ ಸುತ್ತದಕಲು ಒತ್ತಾಯ ಮಲ್ತೇರು. ಇತ್ತೆ ಬ್ಯಾತೊಂಜಿ ಬ್ಯಾಂಕ್ಲ ಎಂಕ್ಲು ಈ ನಿಟ್ಟುಡು ಕೇಂದ್ರ ಅಂದದು ನವಯುಗ ತಕಲು ಪಂಡೇರು. ಮದರ್ ಪ್ಯಾಲೇಸ್ ದ ಅಬ್ದುಲ್ ಸಲಾಂ, ರಾಜು ಪೂಜಾರಿ, ಗೊಡ್ವಿನ್ ಮ್ಯಾನೇಜರ್ಸ್, ಆಟೋ ಯೂನಿಯನ್ ದ ಪ್ರಕಾಶ್ ಶೆಟ್ಟಿ ಇಂಚ ಮಸ್ತು ಜನ ಈ ಪೊರ್ತುಡಿತ್ತೇರು. ಬಂಟ್ವಾಳ ತಾಲೂಕುದ ಇಟ್ಟೆಲ್ ದಲ್ಪ ಮೇಯ್ನೆ ಪೇಂಟದ ಇಟ್ಟೆ ರಿಕ್ಷಾ ಒಂಜಿ ರಸ್ತೆ ಬದಿತ ಮೊಂಟದೊಲೈಗು ಪೆರ್ಗುಡದಂಚ ನೂರಿ ಹೊಡ್ತುಗು ಎಡ್ಮ ಜನಕ್ಕೂ ಗಾಯಲಾಯ. ಆ ಆಟೋ ರಿಕ್ಷಾ ಇಟ್ಟೆಲ್ ಪೇಂಟೆರ್ದು ಜನಕುಲಿನ ದಿಂಜ ಒಂದು ಪೋಂದಿತ್ತನು. ಕಲ್ಲಕಟ್ಟ ದಾಂಟ್ನಾಗ ತಿಕ್ಕು ತಿರ್ಗಾಸುಡು ಆಟೋದಾಯನ ಪುಡಿಪು ತತ್ತದು ಈ ಅವಘಡ ನಡತನು. ಈ ತಿರ್ಗಾಸುಡು ತಿರ್ಗಾನಗ ಆಟೋ ಮಸ್ತು ಬದಿಕುಪೋದು ಅಲ್ಪೈತಿ ಕಣಿ ಮೋಂಟೆದುಲೈ ಮಂಡೆ ನುಲ್ಕಾನ್. ಈ ಅವಘಡಟು ರಿಕ್ಷಾ ಪೂರ ನ್ಯಾಕೆಯದು ಒಂಜಿ ಬದಿತ ಪಿದೆಯರು ಮಾತ್ರ ಬರಿದನು. ಆಟೋಡು ಲೆಕ್ಕೊಡ್ದೆಚ್ಚ ಜನ ಇತ್ತೇರು. ಆಟೋ ನಡ್ಗೆರೆ ಉಂದುಲ ಕಾರಣ ಆದುಪ್ಪು. ನಾರಾಯಣ ಆಲತಡ್ಕ, ನಾಸಿರ್ ನೋಜಿ, ಬೀಪಾತುಮ್ಮ, ಉಮಾವತಿ ಕುಂಡಡ್ಕ, ಚೇನಪ್ಪ ಕುಂಡಡ್ಕ, ವಿದ್ಯಾ ಕುಂಡಡ್ಕ, ರಾಮಚಂದ್ರ ಕುಂಡಡ್ಕ ಮೊಕ್ಲೇನು ಇಟ್ಟೆಲ್ ಪಂಡ ವಿಟ್ಲ ಕಮ್ಯುನಿಟಿ ಆಸ್ಪತ್ರೆಗೆ ಸೇರ್ಪಾತೇರು. 50 ಪಿರಾಯದ ಯಮುನಾ ಮೇರು ರಿಕ್ಷಾದ ಮಸ್ತ್ ಅಡಿಕೆ ಬುರ್ದಿತ್ತೇರು. ಅಂಚಾದ ಅರೆಗೂ ಭಾರಿ ಗಡಿಗಾಯ ಆದುತ್ತನು. ಇತ್ತೆ ಅರೆನು ಇಟ್ಟೆಲ್ ಆಸ್ಪತ್ರೆದು ಕುಡ್ಲದ ಮಲ್ಲ ಆಸ್ಪತ್ರೆಗೆ ಸೇರ್ಪಾತೇರು. ಈ ಅವಘಡಡು ರಿಕ್ಷಾ ಡ್ರೈವರ್ ಲೂಯಿಸ್ ಬೊಕ್ಕ ಆನಂದ ಕುಂಡಡ್ಕ ಮಲ್ಲ ಗಾಯ ಆವಂದೆ ಗೀರ್ ಗಾಯ ಆದು ಬಚಾವಾತೇರು. ದುಮ್ಮಗುತುಲೆ ಇನ್ನಂಚೆಡೆ ಕಡೆಕ್ಲ ಉಂಚುಡು ರೈಲು ಸಂತೋಷುಡು ಎತ್ಕೊನ್ನಿನ ಊರ್ದಕುಡು.